ಹಲೋ ಫ್ರೆಂಡ್ಸ್, ಇನ್ನು ಗೀತಾ ಕಿಚನ್ಡ್ ಉರ್ದು ಸಲಾಯ್ದ ಉಂಡೆ ಇಂಚ ಮನ್ಪುನ ತೂಕ ಮೂಲೊಂಜಿ ಅರ್ಧ ಸೇರಿದಾತ್ ಉರ್ದು ಸಲಾಯ್ದು ತೊಂದೇನು. ಈ ಉರ್ದು ಸಲಾಯ್ನ ಒಂಜಿ ಕಾಟನ್ ಕುಂಟು ಪಾಡ್ದು ಈ ಉರ್ದು ಸಲಾಯ್ಡ್ ಒಂಜಿ ದೂಲು ದೂಲುದಲೆ ಕಪ್ಪುಂಡು ಅವನ್ ಈ ಕಾಟನ್ ಕುಂಟು ಇಂಚ ಒತ್ತುದು ದೆಪ್ಪುಡು. ಏರಂಡಲ ಗೀತಾ ಕಿಚನ್ ಚಾನಲ್ ಪೊಸತು ತೂಪರ್ನಂಡ ಈ ಚಾನಲ್ ಸಬ್ಸ್ಕ್ರೈಬ್ ಮಂತೊಂಡ್ಲೆ ಬೆಲ್ ಐಕಾನ್ ಆಲ್ ಸೆಟ್ ಮಲ್ತಾಡ ನಮ್ಮ ಮಲ್ತಿನ ವಿಡಿಯೋ ನಿಕ್ಲೆ ಬರ್ಪುಂಡು. ಇಂಚ ದೂಲು ದೆತ್ತಾಯಿನ ಉರ್ದು ಸಲಾಯ್ನ ಒಂಜಿ ಬನ್ನಲೆಗ್ ಪಾಡ್ದು ಗ್ಯಾಸ್ ಮೀಡಿಯಮ್ ಉಡ್ದಿದ್ದು ಫ್ರೈ ಮನ್ಪುಡು. ಐತ ಒಂಚೂರು ಕಲ್ಲರ್ ಚೇಂಜ್ ಆಯ್ನಡಂಬಿಟ್ಟು ಒಂಜಿ 5 ನಿಮಿಷ ಅಂಡಲ ಆಪುಂಡು ನಿಧಾನ ಫ್ರೈ ಮನ್ಪುಡು. ಇಂದು ಉರ್ದು ಸಲಾಯ್ ಫ್ರೈ ಮಂತದ ಆಯ್ಬೋಕ ನಮ್ಮ ಅವೇನು ಮಿಕ್ಸಿ ಜಾರ್ಡ್ ಪಾಡ್ದು ನೈಸ್ ಆದ್ ಪೊಡಿ ಮಂತೊನುಡು. ನಿಕ್ಲೇದು ನಮ್ಮ ಮಲ್ತಿನ ವಿಡಿಯೋ ಇಷ್ಟ ಅಂಡ ಐನತ್ ಲೈಕ್ ಮಲ್ತು ಶೇರ್ ಮಂತು ನಮ್ಮ ಚಾನಲ್ನ ಸಪೋರ್ಟ್ ಮನ್ಪುಲೆ. ಇತ್ತೆ ಒಂಜಿ ಮಿಕ್ಸಿ ಜಾರ್ಗ್ ಯಾನ್ ಒಂಜಿ ರಡ್ಡ್ ಏಲಕ್ಕಿನ ಚೋಲ್ ದೆತ್ತದ ಐಕ್ ಪಾಡೊಂದುಲ್ಲೆ. ಈ ಉರ್ದು ಸಲಾಯ್ ಪೊತ್ತು ದಿನ ಪೂರ ಚೌಲಿ ಅವಡು ಬೆಚ್ಚಪ್ಪೆರೆ ಬಲ್ಲಿ ಈ ಚೌಲಿ ಐನ ಉರ್ದು ಸಲಾಯ್ನ ಮಿಕ್ಸಿ ಜಾರ್ಡ್ ಒಂತೆಂತೆಲ್ಲ ಅವು ಬೋಡಂಡ ಅತ್ತು ಒರಾನೆ ಆಪುಂಡಲ ಅವು ಪಾಂಡ ಅವೇನು ನೈಸ್ ಆದ್ ಪೌಡ್ರ್ ಮಂತೊನೋಡು. ಇತ್ತೆನು ಮಿಕ್ಸಿ ಜಾರ್ಗ್ ಉರ್ದು ಸಲಾಯ್ ಚೌಲಿ ಆತನ ಪಾಡೊಂದುಲ್ಲೆ. ಇತ್ತೆ ಅವೇನು ನೈಸ್ ಆದ್ ಪೊಡಿ ಮಂತುದು ಒಂಜಿ ಸ್ಟೀಲ್ ಸ್ಟ್ರೈನರ್ಡ್ ಪಾಡ್ದು ಸಾನ್ಸಾಂದುಲ್ಲೆ. ದಾಯೆ ಪಂಡ ಉರ್ದು ಸಲಾಯ್ದ ರವ ರವ ಇತ್ತಂಡ ಕುಡರ ನಮ್ಮ ಮಿಕ್ಸಿ ಜಾರ್ಗ್ ಪಾಡ್ದವನ್ ಕಡೆ ಒಲಿಂದು ಬೊಕ ಯಾನ್ ನೆಟ್ಟ್ ಏತು ಉರ್ದು ಸಲಾಯ್ ದಿತ್ತೊನ್ವನ ಆತೆ ನಿಕ್ಲೆ ಚೀಪೆ ಇಷ್ಟ ಆತೆ ಬೆಲ್ಲ ದಿತ್ತೊನೊಲಿ. ಈಜಿಂಡ ಒಂಚೂರು ಚೀಪೆ ಇಷ್ಟ ಇಜ್ಜಿ ಕಮ್ಮಿ ಇಷ್ಟ ಪಡ್ಪುನಾಣ ಇಂತೆ ಬೆಲ್ಲ ಕಮ್ಮಿ ಮಲ್ಪೊಲಿ. ಈಜಿಂಡ ರಡ್ಡೇನ ಒಂಜಿ ಅಳತೆ ದಿತ್ತೊನೊಲಿ ಅಂಡ ಚೀಪೆ ಜಾಸ್ತಿ ಆಪುಂಡು ಅದಕ್ಕೋಸ್ಕರ ಯಾನು ಒಂತೆ ಬೆಲ್ಲ ಕಮ್ಮಿ ದಿತ್ತೊನ್ವೆ. ಇತ್ತೆ ಸಾಣ್ಸದಾಂಡ್ ಉರ್ದು ಸಲಾಯ್ನ ಇತ್ತೆ ಐಕ್ ಬೋಡ್ತಿನ ಬೆಲ್ಲೋನು ಪೊಡಿ ಮಲ್ತು ಮಿಕ್ಸಿ ಜಾರ್ಡೋರ ಪಾಡೊಂದುಲ್ಲೆ. ನೆಟ್ಟ್ ಅರ್ಧ ಕಿಲೋ ಇಜ್ಜಿನ 2 ಕಿಲೋಡು ಅಂತೆ ದೇಯ್ದ್ಯಾನ ಒಂಜಿ ಮುಷ್ಟಿದಾತ್. ಈ ಉರ್ದು ಸಲಾಯ್ ಬಲಪುನ ಜೋಕ್ಲೆಗಂತೂ ಭಾರಿ ಎಡ್ಡೆ. ಇತ್ತೆ ಮಿಕ್ಸಿ ಜಾರ್ಡ್ ಪಾಡ್ದಿನ ಬೆಲ್ಲೋನು ಈ ಉರ್ದು ಸಲಾಯ್ದ ಇಟ್ಟು ಪಾಡ್ದು ಮಿಕ್ಸ್ ಮಂತೊಂದುಲ್ಲೆ. ಅಂಡ ನಮ್ಮ ಕೈಟುಂದು ಮಿಕ್ಸ್ ಮಲ್ತಂಡೆ ಯಾವ್ಜಿ ದ್ವೇನಿತ್ತೆ ಕುಡೋರ ಮಿಕ್ಸಿ ಜಾರ್ಗ್ ಪಾಡೋಡಾಪುಂಡು. ದಾಯೆ ಪಂಡ ಇಟ್ಟುಲ ಬೆಲ್ಲಲ ಒಂಜೇ ಕಾವುಡ ಇಕ್ಕೋಸ್ಕರ ಇತ್ತೆ ಒಂಜಿ ಮಿಕ್ಸಿ ಜಾರ್ದ ಇಲ್ಲೇ ಜಾರ್ ದೆತ್ತೊಂದು ಐಕ್ ಒಂತೆಂತೆನೆ ಪಾಡ್ದು ಉಂದೇನು ಪೌಡ್ರ್ ಮಂತೊಂದುಲ್ಲೆ. ನಿಕ್ಲೆಗ್ ವಿಡಿಯೋಡ್ ತೋಜೊಂದುಲ್ಲೆ ಒಂಜೇ ಲೆಕ್ಕ ಇಂಚ ಪೌಡ್ರ್ ಆತುನುಂದು. ಒಂತೆ ನಿಧಾನ ಅಂಡಲ ಮಲ್ಲೆಜಿ ಅಂಡವೆನ ನೈಸ್ ಆದ್ ಪೌಡ್ರ್ ಮಂತೊನ್ನ ಎಡ್ಡೆ. ಇತ್ತೆ ಉರ್ದು ಸಲಾಯ್ದ ಇಟ್ಟುಲ ಬೆಲ್ಲಲ ಒಂಜೇ ಲೆಕ್ಕ ಇಟ್ಟು ರೆಡಿ ಆಂಡ್ ಐಕೆ ಆನಿತ್ತೆ ಗೋಡಂಬಿನ ನೆಯ್ಟ್ ಫ್ರೈ ಮಂತ್ ಪಾಡೊಂದುಲ್ಲೆ. ನಿಕ್ಲು ಈ ಬೇತೆ ಓವು ನಟ್ಸ್ಲ ಬೋಡಂಡ ಪಾಡೊನೊಲಿ ಅಂಡ ಈತೆ ನೆಯ್ ಯಾವ್ಜಿ ದಾಯೆ ಪಂಡ ನಮ್ಮ ಮಿಕ್ಸ್ ಮಲ್ತೊನ್ನಾಗ ನಂಕ್ ಉಂಡೆ ಮನ್ಪುನಾತ್ ಇಟ್ಟು ರೆಡಿ ಆವಡ ಇಕ್ಕೋಸ್ಕರ ನನೊಂತೆ ನೆಯ್ ಪಾಡೋಡಾಪುಂಡು. ಸಾಧಾರಣ ಯಾನೊಂಜಿ 50 ಗ್ರಾಮ್ ನೆಯ್ ನೆಕ್ ಪಾಡ್ದೆ ಇತ್ತೆ ಬೆಚ್ಚಂಡ್ ಒಂದು ಚಮಚೋಡು ಮಿಕ್ಸ್ ಮಲ್ಪುಂಡು ಬೊಕ್ಕ ಕೈಟೆ ಶೋಕ್ ಮಿಕ್ಸ್ ಮಲ್ತೊನುಡು. ನಮ್ಮ ಮಿಕ್ಸ್ ಮಂತೊಂದಿತ್ತಿಲೆಕನೆ ಒಂತೆಂತೆ ನೆಯ್ನ್ ಪಾಡ್ದು ನಮಕ್ ಉಂಡೆ ಮನ್ಪೆರವು ಕಂಫರ್ಟ್ ಆವಡು ಅಡೆ ಮುಟ್ಟ ನಮ್ಮ ಅವಕ್ಕೆ ನೆಯ್ ಪಾಡೋಡು. ಏರಣಲ ಸುರು ಸುರು ಮನ್ಪುನಾಂಡ ಒಂತೆ ಜಾಸ್ತಿ ನೆಯ್ ಪಾಡೊಂಡೆ ದಾಯೆ ಪಂಡ ನಿಕ್ಲೆ ಉಂಡೆ ಮನ್ಪೆರೆ ಈಸಿ ಆಪುಂಡು. ದ್ವೇನೊಂಜಿ ಏರ್ ಟೈಟ್ ಡಬ್ಬೋಡು ಪಾಡ್ದು ಎರಡ ಒಂಜಿ 10-15 ದಿನದ ಹಾಲು ಆಪುಜಿ. ಅವತ್ತಂದೆ ನಿಕ್ಲು ನಟ್ಸನ್ ಬೋಡಂಡ ಪೌಡ್ರ್ ಮಂತುಲ ಪಾಡೊನೊಲಿ ಜೋಕ್ಲೆಗ್ ಆರೋಗ್ಯಗಂತೂ ಭಾರಿ ಎಡ್ಡೆಂದು. ಇಂಚ ಶಾಲೆದ ರಜೆದನ ತಿಕ್ಕನಾಗ ಇಂಚ ಪೂರ ಮಂತುದಿಂಡ ಜೋಕ್ಲೆಗ್ಲ ಖುಷಿ ನಮಕ್ಲ ಒಂಜಿ ಅರ್ಜೆಂಟ್ ದಲಕ್ಲೆಗ್ ತಿನಿಯರಕ್ಕೆ ಎನ್ನ ಕೊರೊಲ್ಯತೆ. ಇತ್ತೆಂದು ಉಂಡೆ ಮನ್ಪುನ ಅದ ರೆಡಿ ಆಂಡ್ ನಿಕುಲು ತೂವೊಂದುಲ್ಲಾರು ಆಂಡ ಉಂಡೆ ಮನ್ಪುನಗಲೆ ನಿಕುಲು ಟೈಟ್ ಆದ್ ಪ್ರೆಸ್ ಮಲ್ಪೊಡವೆನು. ಈಜಿಂಡ ಪೊಡಿ ಆಪುನ ಚಾನ್ಸ್ ಉಪ್ಪುಂಡು ಐಕ್
ಯಾನೊಂಜಿ ಅರ್ಧ ಕಿಲೋ ಉರ್ದು ಸಲಾಯಿ ಬೊಕೊಂತೆ ಕಮ್ಮಿ ಬೆಲ್ಲ ಅರ್ಧ ಕಿಲೋ ಉರ್ದು ಬೊಕ್ಕೊಂಜಿ 50 ಗ್ರಾಮ್ ನೀಟ್ ಸಾಧಾರಣ ಒಂಜಿ 10-15 ಉಂಡೆ ಮಲ್ತದೆ. ನಿಕ್ಲೆಗ್ ನಮ್ಮ ಮಲ್ತಿನ ವಿಡಿಯೋ ಇಷ್ಟ ಅಂಡ ಲೈಕ್ ಮಂತ್ ಶೇರ್ ಮಂತ್ ಆಯ್ನಾತ ನಮ್ಮ ಚಾನಲ್ನ ಸಪೋರ್ಟ್ ಮನ್ಪುಲೆ ಫ್ರೆಂಡ್ಸ್. ಈ ವಿಡಿಯೋನು ನಿಕ್ಕುಲು ತೂಯಿನೇಕೆ ನಿಕ್ಲೆಗ್ ಮಸ್ತ್ ಧನ್ಯವಾದಗಳು ಕೂಡ.